ಸುಲ್ಮೆಲು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ. ಕುಡ್ಲಾ ವಿಧಾನಸಭಾ ಕ್ಷೇತ್ರ ಉಳ್ಳಾಲದ ಶಾಸಕರು ದುಮ್ಮದ ಮಂತ್ರಿ ಯುಟಿ ಖಾದರ್ ಕರ್ನಾಟಕ ರಾಜ್ಯ ವಿಧಾನಸಭೆ ಹೊಸ ಸಭಾಗುರು ಕಾರ್ಯರಾತಿರು ಆರು ಅಂಗಾರ ವಿಧಾನಸಭೆ ಕಾರ್ಯಂತಿರು ಎಂಕೆ ವಿಶಾಲಾಕ್ಷಿಯರಿಗೆ ನಾಮಪತ್ರ ಕೊಡ್ದಿತ್ತರು ಬೇತೆ ಏರ್ಲ ಎದುರು ದಾಂತೆ ಯುಟಿ ಖಾದರ್ ಬುಧವಾರ ಸದನದ ಗುರ್ಕಾರ ಪೀಠ ಏರಿಯರು. ಉಳ್ಳಾಲದ ಶಾಸಕರು ದುಮ್ಮದ ಮಂತ್ರಿ ಯುಟಿ ಖಾದರ್ ಕರ್ನಾಟಕ ರಾಜ್ಯ ವಿಧಾನಸಭೆ ಹೊಸ ಸಭಾಗುರು ಕಾರ್ಯರಾತಿರು ಆರು ಅಂಗಾರ ವಿಧಾನಸಭೆ ಕಾರ್ಯಂತಿರು ಎಂಕೆ ವಿಶಾಲಾಕ್ಷಿಯರಿಗೆ ನಾಮಪತ್ರ ಕೊಡ್ದಿತ್ತರು ಎದುರುಗೂ ಬೇತೆ ಏರ್ಲ ನಾಮಪತ್ರ ಕೊಡ್ದಿಜ್ಜಾಂಡ್ ತತ್ಕಾಲಗೂ ಗುರ್ಕಾರ್ಯರಾದಿತ್ತಿನ ಆರ್.ವಿ. ದೇಶಪಾಂಡೆ ಬುಧವಾರ ಸಭಾಗುರು ಕಾರ್ಯನ ಓಟದ ಕಾರ್ಯಗೂ ಇಡೆಮಲ್ತ ಕೊರ್ನಗ ಸಭಾ ನಾಯಕರು ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯರು ಯುಟಿ ಖಾದರ್ರಿನ ವಿಧಾನಸಭೆ ಗುರ್ಕಾರ್ಯರಾದು ಮಾಲ್ಪಡೊಂದು ತೆರಿಪಾಯರು. ಒತ್ತು ಮುಖ್ಯಮಂತ್ರಿ ಡಿಕೆ ಶಿವಕುಮಾರ್ ಮುಖ್ಯಮಂತ್ರಿಲಿನ ಪ್ರಸ್ತಾಪನು ಅಂದಂದು ಒತ್ತೊಂಡೆರು ಸಭಾ ಗುರ್ಕಾರ್ಯರ ಪಾತಿರ್ದು ಮುಖ್ಯಮಂತ್ರಿ ತೆರಿಪಾಯಿನ ಒತ್ತು ಮುಖ್ಯಮಂತ್ರಿ ಒತ್ತೊನ್ನ ಪ್ರಸ್ತಾಪನು ಓಟುಗು ಪಾಡುವ ಅಂತ ಪಂಡೆರು ಅಪಗ ಸದನದ ಸ್ವರ ಲಕ್ಕದು ಓಟುಗು ಒಪ್ಪಿಗೆ ತಿಕ್ಕಂಡು ಏರ್ನಲ ವಿರೋಧದಾಂತೆ ಸರ್ವೇರ್ನಲ ಒಪ್ಪಿಗೆಡಿ ಯುಟಿ ಖಾದರ್ ಸಭಾ ಗುರ್ಕಾರ್ಯರಾದ ಗೆಂದದಿರಂದು ಸಭಾ ಗುರ್ಕಾರ್ಯರ ಆರ್.ವಿ. ದೇಶಪಾಂಡೆ ಘೋಷಣೆ ಮಲ್ತದ್ದು ಹೊಸ ಗುರ್ಕಾರ್ಯರಿಗೂ ಮೆಚ್ಚುಗೆ ತೆರಿಪಾಯರು ಮಾತಿರ್ಲ ಮೇಜು ಬೊಟ್ಟದು ಮೆಚ್ಚುಗೆ ತೆರಿಪಾಯರು. ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯರು ಒತ್ತು ಮುಖ್ಯಮಂತ್ರಿ ಡಿಕೆ ಶಿವಕುಮಾರ್ ದುಮ್ಮದ ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ ಸರ್ವೇರೆಲ್ಲ ಒಪ್ಪಿಗೆಡು ಗುರ್ಕಾರ್ಯರಾಯನ ಖಾದರ್ನ ಸಂಪ್ರದಾಯದಂಚ ಸಭಾ ಗುರ್ಕಾರ ಪೀಠದಡೆಗೂ ಲೆತ್ತೊಂದು ಬತ್ತೇರು ದೇಶಪಾಂಡೆ ಹೊಸ ಗುರ್ಕಾರ್ಯರಿಗೂ ಪೀಠ ಬುಡ್ದು ಕೊರಿಯರು. ಬಂಟ್ವಾಳ ತಾಲೂಕದ ಮಾಣಿಡು ಬುಧವಾರ ನಡತಿನ ಬಿಜೆಪಿ ಕಾಂಗ್ರೆಸ್ ಕಾರ್ಯಕರ್ತರನ್ನ ಪೆಟ್ಟದ ಕೇಸಿಗೆ ಸಂಬಂಧಪಟ್ಟಿನ ದೂರುಗೆ ಎದುರಾದ ದೂರು ಕೊಡ್ತೇರು ಪೆಟ್ಟಾಯಿನ 22 ಒರಿಯನ ಪುತ್ತೂರು ಆಸ್ಪತ್ರೆ ಕುಡ್ಲದ ಖಾಸಗಿ ಆಸ್ಪತ್ರೆಗೆ ಜಾಗೆ ಬದಲ್ತದಂಡು. ಬಂಟ್ವಾಳ ತಾಲೂಕದ ಮಾಣಿಡು ಬುಧವಾರ ನಡತಿನ ಪೆಟ್ಟದ ಕೇಸಿಗೆ ಸಂಬಂಧಪಟ್ಟಿನ ದೂರುಗೆ ಎದುರಾದ ದೂರು ಕೊಡ್ತೇರು ಪೆಟ್ಟಾಯಿನ 22 ಒರಿಯನ ಪುತ್ತೂರು ಆಸ್ಪತ್ರೆ ಕುಡ್ಲದ ಖಾಸಗಿ ಆಸ್ಪತ್ರೆಗೆ ಜಾಗೆ ಬದಲ್ತದಂಡು ಜೋರ್ದ ಪೆಟ್ಟಾಯಿನ ಮಹೇಂದ್ರ ಪನ್ಪುನರೇನು ಕುಡ್ಲದ ಆಸ್ಪತ್ರೆಗೆ ಸೇರ್ಸಾದಂಡು ಬಿಜೆಪಿ ರಾಜ್ಯ ಗುರ್ಕಾರ್ಯರು ನಳಿನ್ ಕುಮಾರ್ ಕಟೀಲ್ ಬೊಕ್ಕ ಬಂಟ್ವಾಳ ಶಾಸಕರು ರಾಜೇಶ್ ನಾಯಕ್ ಆಸ್ಪತ್ರೆಗೆ ಪೋದು ಪೆಟ್ಟಾಯಿನರಿನ ಆರೋಗ್ಯ ವಿಚಾರಿತೇರು ಒಂದೇ ಪೊರ್ತುಡು ಜಿಲ್ಲಾ ಎಸ್ಪಿ ವಿಕ್ರಮ್ ಅಮಟೆ ಇರುವೇರು ಪೆಟ್ಟಾಯಿನ ಕುಲ ಪುತ್ತೂರು ಆಸ್ಪತ್ರೆ ಡಪ್ಪನಗ ಪೋದು ಮಾಹಿತಿ ದೆತ್ತೊಂದೇರು. ಬುಧವಾರ ಮಧ್ಯಾಹ್ನ ಮಾಣಿ ಪನ್ಪನವಲು ಓಮ್ನಿ ಕಾರ್ಡ್ ಬತ್ತಿನ ಕಾಂಗ್ರೆಸ್ ಕಾರ್ಯಕರ್ತರು ಸ್ಕೂಟರ್ ಪೋದಿತ್ತಿನ ಬಜರಂಗ ದಳ ಕಾರ್ಯಕರ್ತೆ ಮಹೇಂದ್ರ ಪನ್ಪನನ ಸ್ಕೂಟರ್ಗೆ ಎಡ್ತದು ಕನಕಡು ಪೆಟ್ಟು ಪಾಡ್ದಿತ್ತೇರು ಜೋರ್ದ ಪಿಟ್ಟಾಯಿನ ಮಹೇಂದ್ರ ಬೊಕ್ಕ ದೋಸ್ತಿ ಪ್ರಶಾಂತ್ ನಾಯಕರನ್ನು ತುರ್ತುಡು ಪುತ್ತೂರ್ದ ಖಾಸಗಿ ಆಸ್ಪತ್ರೆಗೆ ಪಾಡ್ದಿತ್ತಂಡು ಬಿಜೆಪಿ ಕಾಂಗ್ರೆಸ್ ಕಾರ್ಯಕರ್ತರ ಲಡಾಯಿಗೂ ಸಂಬಂಧ ದೂರುಗೂ ಎದುರು ದೂರು ಕೊಡ್ತೇರು. ಬಜರಂಗ ದಳ ಕಾರ್ಯಕರ್ತೆ ಮಹೇಂದ್ರ ಬೊಕ್ಕ ಬಿಜೆಪಿ ಕಾರ್ಯಕರ್ತೆ ಪ್ರಶಾಂತ್ಗೆ ಪೆಟ್ಟು ಪಾಡ್ನಕ್ಕೆ ಎದುರಾದ ಕಾಂಗ್ರೆಸ್ ಕಾರ್ಯಕರ್ತೆ ಪ್ರವೀಣ್ ಪನ್ಪನರಿಗೂ ಬಿಜೆಪಿ ಕಾರ್ಯಕರ್ತರು ಪೆಟ್ಟು ಪಾಡ್ದು ಜಾತಿ ಕುಚ್ಚನೆ ಮಲ್ತದಿರಂದು ವಿಟ್ಲ ಪೊಲೀಸ್ ಸ್ಟೇಷನ್ ದೂರು ಕೊಡ್ತಂಡು ಕುಡ್ಲದ ಆಸ್ಪತ್ರೆಡುಪನ ಮಹೇಂದ್ರ ಸೇರ್ದು ಅರೆನ ಒಟ್ಟಿಗಿತ್ತಿನ ಪ್ರಶಾಂತ್ ದೇವಿ ಪ್ರಸಾದ್ ಪ್ರವೀಣ ಚಿರಂಜೀವಿ ಹರೀಶ್ ಪನ್ಪನಕಲು ಪ್ರವೀಣಗೆ ಪೆಟ್ಟು ಪಾಡ್ದು ಜಾತಿ ಕುಚ್ಚನೆ ಮಲ್ತದೇರು ಆತೆತ್ತು ಅರಡೈತ್ತಿನ 13,000 ರೂಪಾಯಿನ ಒಯ್ತೊಂದು ಪೋತಿರಂದು ದೂರುಡು ತೆರಿಪಾದನು ಪೆಟ್ಟಾಯಿನ ಪ್ರವೀಣ್ ಪುತ್ತೂರು ಸರ್ಕಾರಿ ಆಸ್ಪತ್ರೆ ಸೇರ್ತಿರು. ಡಾಕ್ಟರ್ ಕೊಚ್ಚಿಕಾರ್ ಮೋಹನ್ ದಾಸ್ ಪಯ್ಯರ್ನ ಬಡಿದಿ ಮಣಿಪಾಲ್ ಮೀಡಿಯಾ ನೆಟ್ವರ್ಕ್ ಲಿಮಿಟೆಡ್ ದ ಕಾರ್ಯನಿರ್ವಾಹಕ ಗುರ್ಕಾರ್ಯರು ಟಿ ಸತೀಶ್ ಯು ಪಯ್ಯರ್ನ ಅಕ್ಕ ಲೀಲಾ ಎಂ ಪೈ ಮೇ 23 ಒಡಿಪುದ ಡಾಕ್ಟರ್ ಟಿಎಂಎ ಪೈ ಆಸ್ಪತ್ರೆ ತೀರಿಯರು ಅರೆಗೂ ಸ್ವಲ್ಪ ವರ್ಷ ಪ್ರಾಯ ದಂಗದಿತ್ತನು. ಒಡಿಪು ಜಿಲ್ಲೆದ ಮಣಿಪಾಲ್ ಅಕಾಡೆಮಿ ಆಫ್ ಜನರಲ್ ಎಜುಕೇಷನ್ ಗುರ್ಕಾರ್ಯರಾದಿತ್ತಿನ ಒಡಿಪುದ ಪುದರ್ಪೋಯಿ ಡಾಕ್ಟರ್ ಕೊಚ್ಚಿಕಾರ್ ಮೋಹನ್ ದಾಸ್ ಪಯ್ಯರ್ನ ಬಡಿದಿ ಮಣಿಪಾಲ್ ಮೀಡಿಯಾ ನೆಟ್ವರ್ಕ್ ಲಿಮಿಟೆಡ್ ದ ಕಾರ್ಯನಿರ್ವಾಹಕ ಗುರ್ಕಾರ್ಯರು ಟಿ ಸತೀಶ್ ಯು ಪಯ್ಯರ್ನ ಅಕ್ಕ ಲೀಲಾ ಎಂ ಪೈ ಮೇ 23 ಒಡಿಪುದ ಡಾಕ್ಟರ್ ಟಿಎಂಎ ಪೈ ಆಸ್ಪತ್ರೆ ತೀರಿಯರು ಅರೆಗೂ ಸ್ವಲ್ಪ ವರ್ಷ ಪ್ರಾಯ ದಂಗದಿತ್ತಂಡು ಮೂವರು ಪೊಂಜೋಕ್ಲಿನ ಅಗತ್ತಿನ ಲೀಲಾ ಎಂ ಪೈ ಒಡಿಪುದ ಮುಕುಂದ ಕೃಪಾ ಶಾಲೆದ ಸಂಚಾಲಕಿಯರಾದ ಶಾಲೆದ ಇಡೀ ಬುಳಿಚುಲಿಗೂ ಕಾರಣ ಆದಿತ್ತರು. ಕಾಡಬೊಟ್ಟು ಟಿಎ ಪೈ ಮಾಡರ್ನ್ ಶಾಲೆದ ಸಂಚಾಲಕಿಯರಾದ ಒಡಿಪು ಶಾರದಾ ರೆಸಿಡೆನ್ಷಿಯಲ್ ಸ್ಕೂಲ್ ಸಮಿತಿ ಸದಸ್ಯರಾದ ಮಹಿಳಾ ಗ್ರಾಹಕರ ಸಹಕಾರ ಸಂಘದ ನಿರ್ದೇಶಕರಾದ ಸೇವೆ ಸಂದಾದಿತ್ತರು. ಅರೆನ ಮರಣದಿಪ್ಪನ ಕಾರ್ಯ ಬೀಡಿನ ಗುಡ್ಡೆ ಮಸನುಡು ಬುಧವಾರ ನಡೆತಂಡು. ಕುಡ್ಲದ ಕುಲಶೇಖರ ಶ್ರೀ ವೀರನಾರಾಯಣ ದೇವಸ್ಥಾನನು ಪೀರ ಇಡೀ ಶಿಲೆ ಕಲ್ಲಡು ಕಟ್ಟದು ಮೇ 14-25 ಮುಟ್ಟ ಪೀರ ಪ್ರತಿಷ್ಠೆ ಬೊಕ್ಕ ಬ್ರಹ್ಮಕಲಶದ ಕಾರ್ಯರು ನಡತೊಂದಿತ್ತದು ಬುಧವಾರ ಮಾಣಿಲ ಬೊಕ್ಕ ಪೇಜಾವರ ಸ್ವಾಮೀಜಿ ರೈತದ್ದು ಬ್ರಹ್ಮಕಲಶ ನಡೆತಂಡು.
ಕುಡ್ಲದ ಕುಲಶೇಖರ ಶ್ರೀ ವೀರನಾರಾಯಣ ದೇವಸ್ಥಾನನು ಪೀರ ಇಡೀ ಶಿಲೆ ಕಲ್ಲಿಡು ಕಟ್ಟದು ಮೇ 14 ಮುಟ್ಟ ಪೀರ ಪ್ರತಿಷ್ಠೆ ಬೊಕ್ಕ ಬ್ರಹ್ಮಕಲಶದ ಕಾರ್ಯಲು ನಡತೊಂದಿತ್ತದು ಬುಧವಾರ ಬ್ರಹ್ಮಕಲಶ ಅಟ್ಟಣೆ ಆದಿತ್ತಂಡು ಶ್ರೀಧಾಮ ಮಾಣಿಲದ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಮಾರ್ಗದರ್ಶನಡು ಪೇಜಾವರ ಮಠದ ಶ್ರೀ ವಿಶ್ವಪ್ರಸನ್ನ ತೀರ್ಥ ಸ್ವಾಮೀಜಿ ಇತ್ತದು ಕ್ಷೇತ್ರದ ತಂತ್ರಿ ಅನಂತ ಉಪಾಧ್ಯಾಯರ ದುಂಬಾಳ್ತಡ ಪುಲ್ಯಕಾಂಡೆ ತೈಲಾಭಿಷೇಕ ಹೋಮ ಕಲಶಾಭಿಷೇಕ ತತ್ವ ಕಲಶಾಭಿಷೇಕ ನಡಪಾದ ಕಳಸಮೈಪರ ಸುರುವಾಂಡ್ ಅಕೇರಿಗೆ ಬ್ರಹ್ಮ ಕಲಶದ ಅಭಿಷೇಕ ಮಲ್ತದ ಪ್ರಸನ್ನ ಪೂಜೆ ಮಲ್ತಿರೋ ಮಧ್ಯಾಹ್ನ ಮಹಾಪೂಜೆ ಕರಿತದ ಬಲಿ ಉಚ್ಚಯ ಸುರುವಾಡ ರಥೋತ್ಸವ ನಡಪಾಯಿ ನಡೆದ ಬೊಕ್ಕ ಮಲ್ಲಮಟ್ಟದ ಉಪಪ್ರಸಾದ ಸೇವೆ ನಡೆತಂಡು ಊರು ಪರ ಊರ ಭಕ್ತಿಯರು ಪಾಲ್ದಿತ್ತೊಂದು ಶ್ರೀ ವೀರನಾರಾಯಣ ದೇವರನ ಇಂಬು ನಟ್ಟೊಂಡೆರು ದಕ್ಷಿಣ ಕನ್ನಡ ಜಿಲ್ಲಾ ಮೂಲ್ಯರ್ನ ಯಾನೆ ಕುಲಾಲ ಮಾತೃ ಸಂಘದ ಗುರ್ಕಾರ್ಯರು ಮಯೂರ್ ಉಳ್ಳಾಲ್ ಜೀರ್ಣೋದ್ಧಾರ ಸಮಿತಿ ಗುರ್ಕಾರ್ಯರು ದಾಮೋದರಯ್ಯ ಆಡಳಿತ ಮುಕ್ತೇಸರರು ಪುರುಷೋತ್ತಮ್ ಕುಲಾಲ್ ಕಲ್ಬಾವಿ ಶ್ರೀ ವೀರನಾರಾಯಣ ದೇವಸ್ಥಾನ ಸೇವಾ ಸಮಿತಿ ಗುರ್ಕಾರ್ಯರು ಕೆ ಸುಂದರ್ ಕುಲಾಲ್ ಶಕ್ತಿನಗರ ಶ್ರೀ ವೀರನಾರಾಯಣ ಸೇವಾ ಟ್ರಸ್ಟ್ ಬೊಕ್ಕ ಬ್ರಹ್ಮಕಲಶ ಸಮಿತಿದ ಗುರ್ಕಾರ್ಯರು ಪ್ರೇಮಾನಂದ ಕುಲಾಲ್ ಕೋಡಿಕಲ್ ಶ್ರೀ ವೀರನಾರಾಯಣ ಮಾತೃಮಂಡಳಿ ಗುರ್ಕಾರ್ದಿ ಗೀತಾ ಮನೋಜ್ ಮರೋಳಿ ಬ್ರಹ್ಮಕಲಶ ಸಮಿತಿ ಪ್ರಧಾನ ಕಾರ್ಯಂತರು ಗಿರಿಧರ್ ಕೆ ಮೂಲ್ಯ ಬಿಜೆ ಪಣವದಾಧಿಕಾರಿ ಮೋಹನ್ ದಾಸ್ ಅಳಪೆ ಬೊಕ್ಕ ಮಾತಾ ಸಮಿತಿ ಸದಸ್ಯರು ಪಾಲ್ಗೊಳ್ಳಿದರು. स्वरूपम ಧರ್ಮೋ ರಕ್ಷತಿ ರಕ್ಷಿತಾ ಅಂದು ಮಹಾಭಾರತಡು ದ್ರೌಪದಿ ಪಾತ್ರ ಪಂತೆರು ಬ್ರಹ್ಮಕಲಶಗ್ ಮುಲ್ಪ ಎಂಚ ಮಾತ ಒಗ್ಗಟ್ಟಡು ಸೇರ್ದರ ನನ್ನ ಮಿತ್ತಗ್ಲ ಅವೇ ಒಗ್ಗಟ್ಟಡು ಪೊಡುಂದು ಸುಬ್ರಹ್ಮಣ್ಯ ಮಠದ ಶ್ರೀ ವಿದ್ಯಾಪ್ರಸನ್ನ ತೀರ್ಥ ಸ್ವಾಮೀಜಿ ಪಂತೆರು ಹಳೆಯಂಗಡಿ ತೋಕೂರು ಶ್ರೀ ಸುಬ್ರಹ್ಮಣ್ಯ ದೇವಸ್ಥಾನದ ನಾಗಮಂಡಲ ಧಾರ್ಮಿಕ ಸಭೆಟ್ಟು 6 ಆಶೀರ್ವಚನ ಕೊರಿಯರು. ಕುಡ್ಲ ತಾಲೂಕದ ಹಳೆಯಂಗಡಿ ತೊಕ್ಕೂರು ಶ್ರೀ ಸುಬ್ರಹ್ಮಣ್ಯ ದೇವಸ್ಥಾನಡು ಅಂಗಾರ ನಡತಿನ ನಾಗಮಂಡಲ ಸೇವೆದ ಲೆಕ್ಕಡು ಧಾರ್ಮಿಕ ಸಭೆ ನಡೆತಂಡು ಬ್ರಹ್ಮಕಲಶ ಸಮಿತಿ ಗುರ್ಕಾರ್ಯರು ಸಂತೋಷ್ ಕುಮಾರ್ ಹೆಗ್ಡೆ ಮಾತ್ರೆಯನ್ನ ಎತ್ಕೊಂಡಿರು. ಸುಬ್ರಹ್ಮಣ್ಯ ಮಠದ ಶ್ರೀ ವಿದ್ಯಾಪ್ರಸನ್ನ ತೀರ್ಥ ಸ್ವಾಮೀಜಿ ಬಿನ್ನೇರ್ನ ಒಟ್ಟುಗೂ ಧಾರ್ಮಿಕ ಸಭೆನು ಉದಿಪನ ಮಲ್ತಿರು. ಸ್ವಾಮೀಜಿರು ಆಶೀರ್ವಚನ ಕೊಡ್ದು ಧರ್ಮ ಪನ್ಪುನ ಇತ್ತಂಡನೆ ಬದುಕು ಪೊರ್ಲಾಪುಂಡು ಧರ್ಮೋ ರಕ್ಷತಿ ರಕ್ಷಿತ ಅಂದು ಮಹಾಭಾರತಡು ದ್ರೌಪದಿ ಪಾತ್ರ ಪಂತೆರು ಆತ್ಮನಿಷ್ಠ ಸಂಸ್ಕೃತಿ ಬೊಕ್ಕ ದೇಹನಿಷ್ಠ ಸಂಸ್ಕೃತಿ ಇಂಚ ರಡ್ಡು ನಮನೆದ ಸಂಸ್ಕೃತಿ ಉಂಡು ಮುಲ್ಪ ಇಂಚ ಈ ಕಾರ್ಯುಗ ಮಾತ ಒಗ್ಗಟ್ಟಡು ಸೇರ್ದರ ನನ್ನ ಮಿತ್ತಗ್ಲ ಅವೇ ಒಗ್ಗಟ್ಟು ಉಪ್ಪಡೆಂದು ಪಂಡಿರು. ಬಯಕೆಲ್ಲ ನರಮನೆಗೆ ಸಹಜವಾದೇ ಉಂಡು ಅಂಡ ನೆತ್ತ ಪಿರಾವುಡು ಧಾರ್ಮಿಕ ಪ್ರಜ್ಞೆ ಇತ್ತಂಡ ನಮ್ಮ ಅರ್ಥ ನಮ್ಮ ಬಯಕೆ ಕಾಮನೆ ಒಂದು ಮಿತ್ತದ ಮೋಕ್ಷಗಳ ಕಾರಣ ಕಿಚ್ಚದನ ಗತಿ ಆಪುಂಡು ಈ ಜಗತ್ತುಡು ಮಾತ್ರ ಇತ್ತುಂಡಾಂಡು ಎಂಚ ಬೊಡ್ಡ ಸಂಪಾದನೆ ಮಲ್ಪೊಲಿ ಎಂಚಿನ ಬೊಡ್ಡ ಬಯಕೋಲಿ ನಮ್ಮ ತಾಕತ್ತುಂಡು ನಮ್ಮ ಬದುಕು ಆಪಣಪನ ಸಿದ್ಧಾಂತ ಎಂಚಿನ ಉಂಡ ಒಂದು ಮಾತೆರನ ಬದುಕಿಗೆ ಸುಖ ಕೊರ್ರೆ ಸಾಧ್ಯ ಆಪುಜಿ. ಒಂಜಿ ಪಾತೆರ ಸಂಸ್ಕೃತಡುಂಡು ಅಶ್ವಂ ನೈವ ಗಜಂ ನೈವ ವ್ಯಾಘ್ರಂ ನೈವ ಚ ಅಜಾಪುತ್ರಂ ಬಲಿಂ ದದ್ಯಾತ್ ದೈವೋ ದುರ್ಬಲ ಘಾತಕಃ ಅಂತ ಜ್ಯೋತಿಷ್ಯರು ಕೊಲಕಾಡಿ ವಾದಿರಾಜ್ ಭಟ್ ನಾಗಮಂಡಲ ನಾಗರಾಧನೆ ಬಗೆಟ್ಟು ಧಾರ್ಮಿಕ ಉಪನ್ಯಾಸ ಕೊಡ್ದು ಸರ್ಪೆ ಬೇತೆ ನಾಗಿ ಬೇತೆ ಸರ್ಪೆ ನಮ್ಮಂಚನೆ ಭೂಮಿಡು ಪುಟ್ಟು ನಾವು ನಾಗರ ಹಾವು ಪನ್ಪನಿಕ ಸಂಸ್ಕಾರ ಉಂಡು ಒಂದು ಪಂಡಿರು. ಈ ಜಾಗಡ್ ಅವೇತೋ ಜನಬತ್ ಕೈ ಮುಗಿತ ಸಂತತಿನ ಪಡೆನಾಕೊಳ್ಳೊಳ್ಳೇರು ಈ ಮಣ್ಣುಡು ಪೊರೆಳುಣ ಮೂಲಕ ರೋಗ ರುಜಿನ ಪರಿಹಾರ ಮಲ್ತೊಂಡಾಕೊಳ್ಳೊಳ್ಳೇರು. ಈ ಸುಬ್ರಹ್ಮಣ್ಯ ದೇವರೇನು ನಮ್ಮ ಸುಬ್ರಹ್ಮಣ್ಯ ಅಂದಿತ ಪಣೊಂದುಳ್ಳ ಯಥಾರ್ಥವಾತ್ ಈ ದೇವರು ಪ್ರಸಿದ್ಧಿ ಪಡೆಯಿನ ಪುದರು ಸುಬ್ರಾಯ ಅಂದ ತೋಕೂರು ಸುಬ್ರಾಯ ದೇವರಂದೇ ಪ್ರಸಿದ್ಧಿನ ಪಡೆಯಿನಂಚೆತ್ತನ ಜಾಗ. ಡಾಕ್ಟರ್ ವಿಶಾಲರಾವ್ ತೋಕೂರು ನೀಲ್ಯ ಇಲ್ಲದ ನಾರಾಯಣ ಸಾಲ್ಯನ್ ಕುಟುಂಬ ವಿಷ್ಣುಮೂರ್ತಿ ಭಟ್ ಇಲ್ಲೂರು ರತ್ನಾಕರ ಶೆಟ್ಟಿಗಾರ್ ಇಂಚ ದೇವಸ್ಥಾನಗಾದ ಬೊಕ್ಕ ಸಮಾಜಗಾದ ದಿಂಜ ಸೇವೆ ಸಂದಾಯನಕ್ಲೆಗ್ ತಮ್ಮನದ ಮರ್ಯಾದೆ ಮಲ್ತೆರು. ದುಮ್ಮದ ಮಂತ್ರಿ ಬಿ ನಾಗರಾಜ್ ಶೆಟ್ಟಿ ಗುರುಕಾರ್ಮೆ ವಹಿಸದಿದ್ದರು. ನಾಗದರ್ಶನದಾರ ಸಗರಿ ಗೋಪಾಲಕೃಷ್ಣ ಸಾಮಗ ಸಾಹಿತಿ ವಕೀಲರು ಶಶಿರಾಜ್ ಕಾಬೂರು ಕಬಡ್ಡಿ ಗೊಬ್ಬುದ ಬಿರ್ಸೇರವರು ಶಾಂಕಿ ದೇವಾಡಿಗ ಕನ್ನಡ ಸಾಹಿತ್ಯ ಪರಿಷತ್ ದುಮ್ಮದ ಜಿಲ್ಲಾ ಗುರುಕಾರ್ಯರು ಪ್ರದೀಪ ಕುಮಾರ ಕಲ್ಕೂರ ಇಂಚ ಬೇತೆ ಬೇತೆ ವಲಯದ ನಾಯಕರು ಪಾಲ್ಗೊಳ್ಳಿದರು.
ವ್ಯವಸ್ಥಾಪನಾ ಸಮಿತಿ ಗುರುಕಾರ್ಯರು ಹರಿದಾಸ್ ಭಟ್, ಜೀರ್ಣೋದ್ಧಾರ ಸಮಿತಿ ಗುರುಕಾರ್ಯರು ಡಾಕ್ಟರ್ ಹರಿಕೃಷ್ಣ ಪುನರೂರು, ಬೋನಾಭಿರಾಮ ಉಡುಪ ಸೇರಿನಂಚ ಸಮಿತಿ ಪದಾಧಿಕಾರಿಗಳು ಧಾರ್ಮಿಕ ಸಭೆಯನ್ನು ಪೊರ್ಲು ಮಲ್ತು ಕೊರಿಯರು. ಒಡಿಪುದ ಶ್ರೀಪುತ್ತಿಗೆ ಮಟ್ಟದ ಪರ್ಯಾಯ 2024 ಜನವರಿ 18 ಶುರುವಾಯಿರುತ್ತದೆ. ಆಲೆಕ್ಕುಡು ಅರಿಮೂರ್ತ ನಡಪಾಯಿರು. ಒಡಿಪುದ ಶ್ರೀ ಪುತ್ತಿಗೆ ಮಠದ ಪರ್ಯಾಯ 2024 ಜನವರಿ 18 ಶುರುವಾಯಿರುತ್ತದೆ. ಆಲೆಕ್ಕುಡು ಅರಿಮೂರ್ತ ನಡಪಾಯಿರು. ಅರಿಮೂರ್ತದ ಲೆಕ್ಕುಡು ರಥ ಬೀದಿಡು ಮೆರವಣಿಗೆ ದೊಟ್ಟುಗು ಅರಿತ ಮುಡಿಕ್ಲೇನು ಪುತ್ತಿಗೆ ಮಠಕ್ಕೂ ಕನತ್ತಿರು. ಚೆಂಡೆ ವಾದ್ಯ ಮೇಳದ ಒಟ್ಟುಗು ಪಲ್ಲೆಂಕಿಡು ಅರಿತ ಮುಡಿಕ್ಲೇನ ದೀದು ಗಡ್ದದ ಮೆರವಣಿಗೆಡು ಅರಿತ ಮುಡಿನು ಭಕ್ತರು ಸಮರ್ಪಣೆ ಮಲ್ತಿರು. ತಾನು ಸಭಾ ಗುರುಕಾರ್ಯರಾದಿತ್ತನಲ ಕುಡ್ಲ ಕ್ಷೇತ್ರಗೂ ಶಾಸಕರಾದಿ ಸೇವೆ ಮಲ್ಪೆ. ಸ್ಪೀಕರ್ ಮರ್ಯಾದಿದ ಸ್ಥಾನ ಐತ ಮರ್ಯಾದೆ ಒರಿಪ ಒಂದು ಜಿಲ್ಲೆಗೂ ಮರ್ಯಾದೆ ಕನಪನ ಕೆಲಸ ಮಲ್ಪೆ ಎಂದು ವಿಧಾನಸಭೆ ಹೊಸ ಸಭಾ ಗುರುಕಾರ್ಯರು ಯುಟಿ ಖಾದರ್ ಪಂತೆರು. ರಾಜ್ಯ ವಿಧಾನಸಭೆತ ಹೊಸ ಸಭಾ ಗುರುಕಾರ್ಯರಾಯನ ಯುಟಿ ಖಾದರ್ ಗುರುವಾರ ಊರಿಗೆ ಬತ್ತಿನಾರು. ಕುಡ್ಲಡು ಸುದ್ದಿಗಾರರ ಪಾತಿರ್ದು ತಾನು ಗುರುಕಾರ್ಯ ಆಜಪುನಂಚ ಪಕ್ಷ ಮಲ್ತದಂಡು ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯ, ಒತ್ತು ಮುಖ್ಯಮಂತ್ರಿ ಡಿಕೆ ಶಿವಕುಮಾರ್ ಬೊಕ್ಕ ಓಟುಡು ಅಜಪರ ಸಾಕಾರ ಕೊರ್ನ ಎದುರು ಪಕ್ಷದ ನಾಯಕರು ಬೊಮ್ಮಾಯಿಯರಿಗೂ ವಿಶ್ವಾಸದೀದು ತಾನು ಆ ಒಂದು ತೆರಿಪಾಯಿನ ಮಲ್ಲಿಕಾರ್ಜುನ ಖರ್ಗೆ, ನಾಯಕರಾಯನ ರಾಹುಲ್ ಗಾಂಧಿ, ವೇಣುಗೋಪಾಲರಿಗೂ ಸುಲ್ಮೆ ಸಂದಾವೆನ್ ಪಂಡಿರು. ಬುಡಂದೆ ಐನ್ ಸರ್ತಿ ತಾನು ಶಾಸಕರಾದ ಗೆಂದರೆ ಕಾರಡಾಯನ ಮಾತಾ ಧರ್ಮದ ಗುರುಕುಲು ಅಮ್ಮೇರು ಯುಟಿ ಫರೀದ್, ಹಿರಿಯ ನಾಯಕರು ಜನಾರ್ದನ ಪೂಜಾರಿ, ಆಸ್ಕರ್ ಫೆರ್ನಾಂಡಿಸ್, ವೀರಪ್ಪ ಮೊಯ್ಲಿಯರೇನು ನೆಂಪು ಮಲ್ತೊನ್ಮೆಂದ್ ಖಾದರ್ ಪಂಡಿರು. ತಾನು ಸಭಾ ಗುರುಕಾರ್ಯರಾದಿತ್ತನಲ ಕುಡ್ಲ ಕ್ಷೇತ್ರದ ಶಾಸಕರಾದಿ ಕೆಲಸ ಮಲ್ಪೆ. ಕ್ಷೇತ್ರ ಬುಕ್ಕ ಕಾರ್ಯಕರ್ತರ ಒಟ್ಟುಗೂ ಸಂಪರ್ಕ ದೀವನರೆ ದಾಲಾಡ್ಡಿ ಆಪುಜಿ. ಸ್ಪೀಕರ್ ಸ್ಥಾನದ ಗತ್ತು ಗೌರವ ವರಿಪ ಒಂದು ತನ್ನ ಕ್ಷೇತ್ರನು ಮಾದರಿ ಕ್ಷೇತ್ರ ಆದ ಮಲ್ಪೆ. ತಾನು ಈ ಹಂತನು ಮುಟ್ಟರೆ ಮಾಧ್ಯಮದ ಸಾಕಾರ ಕಾರಣ ಪ್ರಜಾಪ್ರಭುತ್ವದ ವ್ಯವಸ್ಥೆಡು ಸ್ಪೀಕರ್ ಮರ್ಯಾದಿದ ತಾಣ ಐತ ಮರ್ಯಾದೆ ವರಿಪ ಒಂದು ಜಿಲ್ಲೆಗೆ ಮರ್ಯಾದೆ ಕನಪನ ಕೆಲಸ ಮಲ್ಪೆ. ವೈಕುಂಠ ಬಾಳಿಗ ಲೋಕಸಭಾ ಸ್ಪೀಕರ್ ಆದಿತ್ತಿನ ಕೆಎಸ್ ಹೆಗ್ಡೆರೆನು ನೆಂಪು ಮಲ್ತೊಂದು ಅವೇ ರೀತಿ ಕೆಲಸ ಮಲ್ಪದ ಸಂಕಲ್ಪ ಮಲ್ತದೆ ಎಂದು ಹಾರ್ಪಂಡಿರು. ಸರ್ವ ಪಕ್ಷದಗಳಿನ ಪ್ರೀತಿ ವಿಶ್ವಾಸ ಬುಳೆಪ ಒಂದು ನಮ್ಮ ರಾಜನು ಮಾದರಿಯಾದ ಮಲ್ಪೆರೆ ಅಖಿರಿದ ವ್ಯಕ್ತಿಗಳ ಸ್ವಾಭಿಮಾನದ ಬದುಕಿಗೂ ಹೊಂದಿನ ಚರ್ಚೆ ಎಂಚಿನ ನಡಪುಡ ಅವೇನು ಸಭಾ ಗುರುಕಾರನ ಪೀಠೊಡ್ದು ಪ್ರಾಮಾಣಿಕವಾದ ಮಲ್ಪೆರೆ ತಯಾರಿಲ್ಲ ಎಂದು ಯುಟಿ ಖಾದರ್ ಪಂಡಿರು. ಪ್ರಪ್ರಥಮವಾಗಿ ಕರ್ನಾಟಕ ವಿಧಾನಸಭೆಯ ಸಭಾಧ್ಯಕ್ಷ ಆಗಿ ನನ್ನ ಪಕ್ಷ ಇವತ್ತು ಸೂಚಿಸಿ ಆಯ್ಕೆ ಮಾಡಿ ಸಭಾಧ್ಯಕ್ಷನ ಒದಗಿಸಿ ಇವತ್ತು ಕೊಟ್ಟಿದ್ದಾರೆ. ನಾನು ಮುಖ್ಯಮಂತ್ರಿ ಅಂತ ಸಿದ್ದರಾಮಯ್ಯಜಿಯವರಿಗೆ, ಉಪಮುಖ್ಯಮಂತ್ರಿ ಆಗಿರುವಂತಹ ಡಿ ಕೆ ಶಿವಕುಮಾರ್ ಅವರಿಗೆ, ಆ ರೀತಿ ಚುನಾವಣೆಯಲ್ಲಿ ಅವಿರೋಧ ಆಯ್ಕೆ ಮಾಡಲಿಕ್ಕೆ ಸಹಕಾರ ಕೊಟ್ಟಂಥ ಪ್ರತಿಪಕ್ಷ ನಾಯಕರಂಥ ಎಸ್.ಆರ್. ಬೊಮ್ಮಾಯಿ ಅವರಿಗೆ, ಈ ಒಂದು ಹುದ್ದೆಯಲ್ಲಿ ನನ್ನ ಮೇಲೆ ವಿಶ್ವಾಸ ಇಟ್ಟು ಈ ಹುದ್ದೆಗೆ ನಾನು ಸೂಚಿಸಿದಂತಹ ಅಖಿಲ ಭಾರತ ಕಾಂಗ್ರೆಸ್ ಪಕ್ಷದ ಅಧ್ಯಕ್ಷ ಅಂತ ಮಲ್ಲಿಕಾರ್ಜುನ ಖರ್ಗೆಜಿಯವರಿಗೆ, ರಾಹುಲ್ ಗಾಂಧೀಜಿಯವರಿಗೆ, ಅದೇ ರೀತಿ ವೇಣುಗೋಪಾಲ್ಜಿ ಮತ್ತು ಸುರ್ಜೇವಾಲ ಕೂಡ ಕೃತಜ್ಞತೆ ಸಲ್ಲಿಸಿಕೊಂಡು 5 ಸಲ ಸತತವಾಗಿ ಉಳ್ಳಾಲ ಮಂಗಳೂರು ಕ್ಷೇತ್ರದಿಂದ ಶಾಸಕನಾಗಿ ಆಯ್ಕೆ ಮಾಡಲಿಕ್ಕೆ ನನಗೆ ಆಶೀರ್ವಾದ ನೀಡಿದಂತಹ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಸರ್ವಧರ್ಮದ ಧಾರ್ಮಿಕ ಮುಖಂಡಗಳ ಆಶೀರ್ವಾದ, ನನ್ನ ತಂದೆ ತಾಯಂದಿರ ಗುರು ಹಿರಿಯರ ಆಶೀರ್ವಾದ
ನಮ್ಮ ಪಕ್ಷದ ಅತ್ಯಂತ ಗೌರವಿತರು ಹಿರಿಯ ನಾಯಕರಾಗಿರುವ ಸನ್ಮಾನ್ಯ ಜನಾರ್ದನ್ ಪೂಜಾರಿ ಅವರು, ಅದೇ ರೀತಿ ಆಸ್ಕರ್ ಫರ್ನಾಂಡಿಸ್ ಮತ್ತು ವೀರಪ್ಪ ಮೊಯ್ಲಿಯನ್ನು ಕೂಡ ನಾನು ಇವತ್ತು ಸ್ಮರಿಸ್ತೇನೆ. ಪ್ರತಿನಿಧಿಗಳ ಪ್ರಜಾಪ್ರಭುತ್ವ ಉಳಿಬೇಕಾದರೆ ಸಾಮಾಜಿಕವಾದ ಪ್ರಜಾಪ್ರಭುತ್ವ ಕೂಡ ಅಷ್ಟೇ ಅಗತ್ಯ. ಆದ ಕಾರಣ ಸಾಮಾಜಿಕವಾದ ಎಲ್ಲ ಚಿಂತನೆ ಒಳಗೊಟ್ಟು ಬಹುಶಃ ಇವತ್ತು ನಮ್ಮ ಒಂದು ವಿಧಾನಸಭೆಯಲ್ಲಿ ಯಾವುದೇ ಒಂದು ದ್ವೇಷ ಇಲ್ಲದೆ, ಯಾವುದೊಂದು ಆವೇಶ ಇಲ್ಲದೆ, ಎಲ್ಲ ಪಕ್ಷದ ಕಿರಿಯ ಮುಖಂಡರು ಪ್ರೀತಿ ಮತ್ತು ವಿಶ್ವಾಸದಿಂದ ಆ ವಿಧಾನಸಭೆ ನಡೆಸಿಕೊಂಡು ಸಮಾಜದಲ್ಲಿ ಶಾಂತಿ ಸಾಮರಸ್ಯ ಕಾಪಾಡೋ ಜೊತೆಯಲ್ಲಿ ಈ ಒಂದು ರಾಜ್ಯದ ಅಭಿವೃದ್ಧಿ ಮಾದರಿಯಾಗಿಟ್ಟುಕೊಂಡು ನಮ್ಮ ರಾಜ್ಯದಲ್ಲಿರುವಂಥ ಅತ್ಯಂತ ಕಟ್ಟಕಡೆಯ ಆ ಜನಸಾಮಾನ್ಯ ಕೂಡ ನೆಮ್ಮದಿಯ ಬದುಕಿಗೆ ಮತ್ತು ಯುವಕರ ವಿದ್ಯಾರ್ಥಿಗಳ ಸ್ವಾಭಿಮಾನದ ಜೀವನಕ್ಕೆ ಏನೆಲ್ಲ ಆ ಒಂದು ಚರ್ಚೆ ವಿಧಾನಸಭೆಯಲ್ಲಿ ಆಗಬೇಕಾ, ಅದರ ಫಲಿತಾಂಶ ಬರಬೇಕಾ, ಅದೆಲ್ಲದೂ ಕೂಡ ಬಹುಶಃ ನಾನು ಪೀಠದಲ್ಲಿ ಆ ಒಂದು ಅಧ್ಯಕ್ಷ ಪೀಠದಲ್ಲಿ ಕೂತ್ಕೊಂಡು ಅದಕ್ಕೆ ಬೇಕಾಗುವಂಥ ಎಲ್ಲ ವಾತಾವರಣ ನಾನು ಪ್ರಾಮಾಣಿಕತೆ ಮತ್ತು ಬದ್ಧತೆಯಿಂದ ಕಲ್ಪಿಸಿ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ದೇವರ ಮಿತ್ತು ಭಯಭಕ್ತಿ ಉಪ್ಪೋಡು ಹಿರಿಯರೊಂದೇನು ಜೋಕ್ಲೆಡ ಬುಳೆಪಾವುಡೊಂದು ಶ್ರೀಧಾಮ ಮಾಣಿಲದ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಪಂತೆರು ಕುಡ್ಲ ಕುಲಶೇಖರದ ಶ್ರೀ ವೀರನಾರಾಯಣ ದೇವಸ್ಥಾನದ ಪಿರ ಪ್ರತಿಷ್ಠೆ ಬ್ರಹ್ಮಕಲಶದ ಅಕೇರಿದ ಧಾರ್ಮಿಕ ಸಭೆಟ್ 6 ಆಶೀರ್ವಚನ ಕೊರಿಯರು. ಕುಡ್ಲದ ಕುಲಶೇಖರ ಶ್ರೀ ವೀರನಾರಾಯಣ ದೇವಸ್ಥಾನಡು ಅಷ್ಟಬಂಧ ಬ್ರಹ್ಮಕಲಶದ ಅಕ್ಕೇರಿದ ಧಾರ್ಮಿಕ ಸಭೆ ಬುಧವಾರ ಬ್ರಹ್ಮಕಲಶದಾನಿ ನಡೆತಂಡು. ಬ್ರಹ್ಮಕಲಶ ಸಮಿತಿ ಗುರುಕಾರ್ಯರು ಬಿ ಪ್ರೇಮಾನಂದ ಕುಲಾಲ್ ಸರ್ವೇರಿನ ಎದುಕೊಂಡಿರು. ಶ್ರೀಧಾಮ ಮಾಣಿಲದ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿಯರು, ಕಟೀಲ್ ಶ್ರೀ ಲಕ್ಷ್ಮೀನಾರಾಯಣ ಆಸ್ರಣ್ಣ, ದೇರಬೈಲ್ ವಿಠಲ್ ದಾಸ್ ತಂತ್ರಿ, ಬೆದ್ರದ ಡಾಕ್ಟರ್ ಮೋಹನ್ ಆಳ್ವ ಬೊಕ್ಕ ಬಿನ್ನೆರು ಒಟ್ಟು ಸೇರಿದ ಧಾರ್ಮಿಕ ಸಭೆ ಉದಿಪನಾಡು. ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಆಶೀರ್ವಚನ ಕೊಡ್ದು ದೇವರನ ಮಿತ್ತು ಭಯಭಕ್ತಿ ಉಪ್ಪುಡು ಹಿರಿಯರು ಒಂದೇನು ಜೋಕ್ಲಿಡ ಬುಲೆಪಾವುಡು ಪ್ರತಿಯೋರಿಯಗ್ಲ ಧಾರ್ಮಿಕ ಗೇನ ಬುಲೆಪಾವನುಡುಂದು ಪಂಡಿರು. ದೇವರು ಉಲ್ಲೇರಾಯ್ಜರ ಪನ್ಪುನೇಕ್ ನಮ್ಮ ಪ್ರಶ್ನೆ ಮನ್ಪುನ ಪ್ರಶ್ನಾತೀತ ಪ್ರಶ್ನೆಗೆ ಉತ್ತರಲ ಉಂಡು. ಲೋಕರ್ಮೆ ದೇವೇರುಲ್ಲೇರು ನಮ್ಮ ತೋಜನ ದೇವರನ್ನು ಸುರುಕುತುಯರ ಪ್ರಯತ್ನ ಮನ್ಪುಗ ತೋಜನ ದೇವರನ್ನು ನಾಡೋನತ್ತು ತೋಜನ ದೇವರನಕುಲು ಅಪ್ಪೆಮ್ಮೆ ಗುರುಕುಲು ಆಪತ್ಕಾಲಗ ನಿಕ್ಲೆಗೆ ಉಪಕಾರ ಆಪುನಕುಲು ಸಂದರ್ಭ ಸನ್ನಿವೇಶ ನಿಕ್ಲೆ ಕಾಯಿಲೆ ಬನ್ನಗ ನಿಕ್ಲೇನು ಉಪಚಾರ ಮನ್ಪುನಕುಲು ಆಪತ್ಕಾಲಗ ನಿಕ್ಲೆಗೆ ಸಹಕಾರ ಕೊರ್ಪುನಕುಲು ಒಂದು ಪೂರ ತೋಜನ ದೇವೇರು. ಡಾಕ್ಟರ್ ಮೋಹನ್ ಆಳ್ವ ಧಾರ್ಮಿಕ ಸಭೆಯನ್ನು ಉದ್ದೇಶಿಸಾದ ಪಾತಿರ್ದು ಎಡ್ಡೆಪ್ಪು ಬಯಕಿಯರು. ಇಂಚಿನ ನಮ್ಮ ಇನಿ ಅಂಚ ಪೂರ್ವಜರ ಕಟ್ಟಾದಿಂಚಿನ ಒವೇ ದೇವಸ್ಥಾನ ಉಪ್ಪೋಳು ಅವಿನ ಕಾಲಕಾಲಗೂ ಅವಿನ ಪುನರ್ಜೀವನ ಮಲ್ತದು ಬ್ರಹ್ಮ ಕೆಲಸ ಮಲ್ತದು ನಮ್ಮ ಈ ಕಾಲೊಡ್ಲ ಧಾರ್ಮಿಕ ಪ್ರಜ್ಞೆಯನ್ನು ಮೆರೆಯೋನುಲ್ಲ. ಇಂಥ ದಿನೊಟ್ಲ 11 ದಿನೊಳಿಂಚ ಮೂಲು ಕಾರ್ಯಕ್ರಮ ಆವೊಂದು ತಿನ್ನಾನ್ಲ ಇಂಥ ಕಾರ್ಯಕ್ರಮಗಳ ನಿಕ್ಲು ಮಾತ ಈತು ಉಮೇದಿಡು ಮೂಲು ಬತ್ಪುಣ ಮೂಲೊಂಜಿ ಇಂಚಿನ ಒಂಜಿ ಧಾರ್ಮಿಕವಾದ ಸಭೆಟ್ಟು ಭಾಗವಹಿಸವನ ಇದು ನಮ್ಮ ನೆತ್ತೆರಡು ಉಪ್ಪುನಂಚಿನ ಧಾರ್ಮಿಕ ಪ್ರಜ್ಞೆ. ಸುನಿಲ್ ಬೊಕ್ಕ ಸುಮಂಗಲ ಕಂಡನಿ ಬುಡೆದಿ, ಸೌಂದರ್ಯ ರಮೇಶ್, ಡಾಕ್ಟರ್ ನವೀನ್ ಕುಲಾಲ್ ಕುಡ್ಲ, ಚಂದಪ್ಪ ಮೂಲ್ಯ ಉಬಾರ್, ಕೃಷ್ಣಪ್ಪ ಕುಲಾಲ್ ಪೆರಡೂರು, ರಾಮಪ್ಪ ಕುಲಾಲ್ ಪೆರಡೂರು, ಜಯಂತ್ ಬೆಂಗಳೂರು, ರಾಜೇಶ್ ಪೂಜಾರಿ ಕೋಡಿಕಲ್, ಕರುಣಾಕರ ಕುಡ್ಲ, ನವೀನ್ ಚಂದ್ರ, ತಿಮ್ಮಪ್ಪ ಸಾಲ್ಯಾನ್, ರಘು ಎ ಮೂಲ್ಯ ಮುಂಬೈ, ಸರಿತಾ ಲೋಕನಾಥ್ ಶೆಟ್ಟಿ ಮೊಕ್ಲೆಗ್ ತಮ್ಮನದ ಮರ್ಯಾದೆ ಮಲ್ತಿರು. ದಕ್ಷಿಣ ಕನ್ನಡ ಜಿಲ್ಲಾ ಮೂಲ್ಯರ್ನಯ್ಯ ನೇಕುಲಾಲೇರ್ನ ಮಾತೃ ಸಂಘದ ಗುರುಕಾರ್ಯರು ಮಯೂರುಳ್ಳಾಲ ಗುರುಕಾರ್ಯ ವಹಿಸಿದ್ದರು. ಆರ್ಎಸ್ಎಸ್ದ ಸುನಿಲ್ ಕುಮಾರ್, ನಟೆ ರೂಪೇಶ್ ಶೆಟ್ಟಿ, ದುಮ್ಮದ ಮೇಯರ್ ಶಶಿಧರ್ ಹೆಗ್ಡೆ ಬುಕ್ಕ ಭಾಸ್ಕರ್ ಕೆ, ಕನ್ನಡ ಸಾಹಿತ್ಯ ಪರಿಷತ್ ದುಮ್ಮದ ಜಿಲ್ಲಾ ಗುರುಕಾರ್ಯರು ಪ್ರದೀಪ ಕುಮಾರ ಕಲ್ಕುರ, ಉದ್ಯಮಿಗಳು ಸೇರಿದಂತೆ ಬೇತೆ ಬೇತೆ ವಲಯದ ನಾಯಕರು ಪಾಲ್ಗೊಂಡಿದ್ದರು. ಪಿರ ಪ್ರತಿಷ್ಠೆ ಅಷ್ಟಬಂಧ ಬ್ರಹ್ಮಕಲಶ ನಡಪಾಯಿನ ಹಳೆಯಂಗಡಿದ ತೋಕೂರು ಶ್ರೀ ಸುಬ್ರಹ್ಮಣ್ಯ ದೇವಸ್ಥಾನಡು ಆಕೇರಿದ ದಿನ ಸಗ್ರಿ ಗೋಪಾಲಕೃಷ್ಣ ಸ್ವಾಮಿಗೆರಿದ್ದು ನಾಗಮಂಡಲ ಸೇವೆ ನಡಪಾಯರು. ಕುಡ್ಲ ತಾಲೂಕು ಹಳೆಯಂಗಡಿ ತೋಕೂರದ ಶ್ರೀ ಸುಬ್ರಹ್ಮಣ್ಯ ದೇವಸ್ಥಾನಡು ಮೇ 17 ಮುಟ್ಟ ಪಿರ ಪ್ರತಿಷ್ಠೆ ಬ್ರಹ್ಮಕಲಶ ಬೊಕ್ಕ ನಾಗಮಂಡಲ ಸೇವಿದ ಧಾರ್ಮಿಕ ಬೇತೆ ಬೇತೆ ಕಾರ್ಯಕ್ರಮಗಳನ್ನು ನಡಪಾದು 14ನೇ ದಿನ ಅಂಗಾರೆ ನಾಗಮಂಡಲ ಸೇವೆ ಅಟ್ಟಣೆ ಆದಿತ್ತಂಡು. ಶಿವರೂರು ಗೋಪಾಲಕೃಷ್ಣ ತಂತ್ರಿಲಿನ ಆಚಾರ್ಯತ್ತೋಡು ಪ್ರಧಾನ ಪೂಜೆ ಮಲ್ಪನ ಮಧುಸೂದನ ಆಚಾರ್ಯ ದುಂಬಾಳ್ತಿಡು ವಿಧಿ ವಿಧಾನಗಳನ್ನು ಕರಿತದು ಬಯ್ಯಗ ದೀಪಾರಾಧನೆ ಪೂಜೆ ನಾಗ ಸನ್ನಿಧಿಡು ಪೇರದಿದ್ದು ಸೇವೆ ನಡೆತಂಡು.
ರಾತ್ರಿ ನಾಗದರ್ಶನದಾರ ಸಗರಿ ಗೋಪಾಲಕೃಷ್ಣ ಸಾಮುಗಿರನ ದುಂಬಾಳ್ತೆಡು ಮುದ್ದೂರು ಶ್ರೀ ಕೃಷ್ಣ ಪ್ರಸಾದ್ ವೈದ್ಯರು ಬೊಕ್ಕ ಕೂಟದಕ್ಲಿನ ಜೊತೆ ಸೇರಿಗಿಡ ನಾಗಮಂಡಲ ಸೇವೆ ಗಡ್ದಡ ನಡೆತಂಡು ಅಕಿರಿಗೂ ಊರ ಪರ ಊರ ಭಕ್ತರಿಗೂ ವ್ಯವಸ್ಥಾಪನಾ ಸಮಿತಿ ಜೀರ್ಣೋದ್ಧಾರ ಬೊಕ್ಕ ಬ್ರಹ್ಮಕಲಶದ ಸಮಿತಿ ದಾಸರವರೆಗಳ ನಾಗಮಂಡಲ ಸೇವೆ ಪ್ರಸಾದ ಕೊರಿಯರು ತೋಕೂರು ಶ್ರೀ ಸುಬ್ರಹ್ಮಣ್ಯ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಗುರುಕಾರ್ಯರು ಜೀರ್ಣೋದ್ಧಾರ ಸಮಿತಿಯ ಪ್ರಣವದಾಧಿಕಾರಿ ಬೊಕ್ಕ ಕಾರ್ಯಂತೇರು ಹರಿದಾಸ್ ಭಟ್ ಬೊಕ್ಕ ಸದಸ್ಯರು ಜೀರ್ಣೋದ್ಧಾರ ಸಮಿತಿ ಗುರುಕಾರ್ಯರು ಧರ್ಮದರ್ಶಿ ಹರಿಕೃಷ್ಣ ಪುನರೂರು ಒತ್ತು ಗುರುಕಾರ್ಯರು ಮೋಹನ್ ದಾಸ್ ಮರ್ಯಾದಿ ಗುರುಕಾರ್ಯರು ಮಾರ್ಗದರ್ಶಕರು ಬ್ರಹ್ಮಕಲಶ ಸಮಿತಿಯ ಗುರುಕಾರ್ಯರು ಸಂತೋಷ್ ಕುಮಾರ್ ಹೆಗ್ಡೆ ಪ್ರಧಾನ ಕಾರ್ಯಂತರು ರಾಮಣ್ಣ ಬಿ ದೇವಾಡಿಗ ಪ್ರಧಾನ ಸಂಚಾಲಕರು ಡಾಕ್ಟರ್ ಸುಂದಾ ಭಾಸ್ಕರ್ ಭಟ್ ಮರ್ಯಾದಿ ಗುರುಕಾರ್ಯರು ಮಾರ್ಗದರ್ಶಕರು ಮತ ಪದಾಧಿಕಾರಿಗಳು ಸದಸ್ಯರು ಊರು ಪರ ಊರ ಭಕ್ತರು ಪಾಲ್ಗೊಂಡಿರು. ಪತ್ತನಾಜೆಗ್ 10 ಪಣಿಯಾಂಡಲ ವರ್ಷ ಬರ್ಪುಂಡಿಗೆ ಈ ಸರ್ತಿ 2 ದುಂಬೆ 1 ವರ್ಷ ಬೈದಿನು ತುಳುನಾಡ ಭೂತಾರಾಧನೆಡು ಕುಟುಂಬದ ಸರ್ವೇರ್ಲ ಕುಟುಂಬದ ಇಲ್ಲಡು ಒಟ್ಟು ಸೇರಿದು ಭೂತೊಗ್ಗು ಕರಿಪುನ ವಿಶೇಷ ದಿನ ಆದುಂಡು ಪತ್ತನಾಜೆಗ್ 10 ಪಣಿಯಾಂಡಲ ವರ್ಷ ಬರ್ಪುಂಡಿಗೆ ಇಂಚ ತುಳು ಜನಕ್ಲಿನ ಒಂಜಿ ಪಾತ್ರ ಉಂಡು ತುಳುವಿರನ 2ನೇ ತಿಂಗಳು ಬೀಸಿಡು 10 ದಿನ ಪೋಪನನಿ ಪತ್ತನಾಜೆ ಮುಟ್ಟ ವಿಶೇಷ ಆಚರಣೆ ಕಟ್ಟು ಸಂಪ್ರದಾಯ ಇತ್ತದು ಈ ಪುರ್ತುಗಾನಗ ಬರ್ಸ ಬರ್ಪನ ಮರಿಯಲ್ಲ ಸುರುವಾಯರೆ ಆಂಡಂದು ಗೊತ್ತು ಮಲ್ಪುಂಡು ಗುರುವಾರ ಈ ಸರ್ತಿದ ಪತ್ತನಾಜೆದ ದಿನ ಆದಿತ್ತದು 2 ದುಂಬೆ 1 ವರ್ಷ ಬೈದಳು ತುಳುನಾಡದ ಸಂಸ್ಕೃತಿ ಆಚರಣೆಡು ಪತ್ತನಾಜೆ ಮಾತ ಕಲೆ ಸಂಸ್ಕೃತಿ ವಿಶೇಷ ಆರಾಧನೆಲಿನ ವರ್ಷದ ಮಟ್ಟಗ ಮುಗಿಪುನ ಗಡು ದಿನಲ ಆದುಂಡು ಪತ್ತನಾಜೆ ಪ್ರಧಾನವಾದ ತುಳುನಾಡ ಭೂತಾರಾಧನೆಗೆ ಸಂಬಂಧಪಟ್ಟದು ಇತ್ತದು ಪ್ರತ್ಯಂಜ ಕುಟುಂಬದಕ್ಲೆಲ್ಲ ಅಕ್ಲಕ್ಲಿನ ಕುಟುಂಬದ ಇಲ್ಲಡು ಒಟ್ಟು ಸೇರಿದು ಭೂತೊಳೆಗೂ ಕೋರಿ ಕೊಯ್ದು ನೆತ್ತೆರ ಆವರಣೆ ಕೊರ್ಪುನ ಪಣಿಯಾರ ಅಗಿಲು ಬಲಸದು ತಂಬಿಲ ಕರಿಪುನ ಇಂಚ ಮಾತ ಆಚರಣೆ ಮಲ್ಪೇರು ನಾಗಬನ ಗುಳಿಗೆ ರಾವುಗುಳಿಗನ ಬನತ ಮುದೆಲಡು ಪಣಿವಾರ ಬಳಸುನ ವಿಶೇಷ ಅಗಿಲು ಬಲಸುನ ಕಟ್ಟು ಉಂಡು ಕೋಲ ನೇಮ ವರಸರಿ ಬಂಡಿ ನೇಮ ಮೆಚ್ಚಿ ಮೈಮೆ ವಿಶೇಷವಾದ ಕೊರ್ಪುನ ಧರ್ಮ ನೇಮ ಒಂದು ಮಾತ ಪತ್ತನಾಜೆಗ ಅಕೇರಿ ಆಪುಂಡು ನನ್ನ ಬರ್ಪುನ ಸೋನ ತಿಂಗಳೊಡ್ದು ಬುಕ್ಕ ವಿಶೇಷ ಆರಾಧನೆಲು ಶುರುವಾಪುಂಡು ತುಳುನಾಡ ಸಾಂಸ್ಕೃತಿಕ ಆರಾಧನಾ ಕಲೆ ಯಕ್ಷಗಾನ ಆಟ ಪತ್ತನಾಜಗಾನಗ ಅಕೇರಿ ಆಪುಂಡು ದೇವಸ್ಥಾನಲಿಡಿದು ಪಿದಾಡ್ದಿನ ಆಟದ ತಿರ್ಗಾಟದ ಮೇಳಲು ಪಿರ ದೇವಸ್ಥಾನ ಸೇರ್ದು ಸೇವೆ ಆಟ ಗುಬ್ಬುದು ವೇಷದಕ್ಲು ಗಿಜ್ಜೆಗಿರುಪುನ ದಿನಲ ಈ ಪತ್ತನಾಜೆ ಬುಕ್ಕ ಆಯ್ತ ದುಂಬು ಪಿರ ದಿನಲ ಆದುಂಡು ದೇವಸ್ಥಾನಲಿನ ವರ್ಷ ಜಾತ್ರೆ ಉಚ್ಚಯ್ಯ ತೇರು ಬ್ರಹ್ಮಕಲಶ ಇಂಚ ಒವೇ ಉಪ್ಪಡು ನಾಗರಾಧನೆಡು ನಾಗಮಂಡಲ ಆಶ್ಲೇಷ ಬಲಿ ನಾಗದರ್ಶನ ಒಂದು ಮಾತ ಈ ಪತ್ತನಾಜೆ ಗಾನಗ ಅಕ್ಕೇರಿ ಮಲ್ಪುವೆರು ತುಳುನಾಡಿಡು ಬಿನ್ನಿ ಸಾಗುಲಿ ಸುರು ಮಲ್ಪನ ಸಂಪ್ರದಾಯಡ್ಲ ಈ ಪತ್ತನಾಜೆಗ ವಿಶೇಷ ಮಹತ್ವ ಉಂಡು ಈ ಪತ್ತನಾಜೆದ ವಿಶೇಷ ಪರ್ವಕಾಲ ಲೋಕಗು ಎಡ್ಡೆ ಮಲ್ಪಡು ಇಡೆಗು ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನಾನು ಎಲ್ಲಿತೆ ಪುರ್ತಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೇರು